ಮೂಲು ಕುಲ್ಲೊಂದೇನು. ಚಾ ಬರ್ತೇನೆ. ಚಾಯ ಲವ್ಲಿ. ಚಾ ಬರೆಯ ಕುಲ್ತೀನಿ, ಚಾ ಬರೆಯ ಕುಲ್ತೀನಿ ನಾನು. ಎಲ್ಲ ರಜೆ ಆಯ್ತಾ? ಎಲ್ಲ ಸಂಕ್ರಾಂತಿ ಅಂತ ರಜೆ, veg veg. Guys, welcome back to my YouTube channel. ತುಳಿತ college ಬಂದು ಬರ್ತೀನ್ರಪ್ಪ. ಇನ್ನು ಬೇಗ ಬೈದೆ ಪಂಡ ಅಲ್ತರದೆ ಬಸ್ ಬೈದಿನಿ, ಅರ್ತಂದು ಬೈದು ಕಾಲೇಜ್ ಹೇಳ್ದು ಅಂಚ ಅಂಚಾಬ್ದು. ಸಣ್ಣ ಬತ್ತಲ್ಲ, ಸಣ್ಣ ಚಾದಿತ್ತು ಚಲ್ದೆ ನನ್ಗೆ ಒಬ್ಬ ಒಂದು ಪಕ್ಕಡೆ ಕಲ್ಲಿ ಸುಮ್ಮನೆ ಹೇಳ್ಬೇಡ. ತುಲೆ ಇನ್ನು ಎಕ್ಸಾಮ್ ಲಾಸ್ಟ್ ಆಂಡೆ, ಎಕ್ಸಾಮ್ ಅಂತ ಮುಗೀಂಡೆ. ನಾ ಫಿಫ್ತ್ ಸೆಮ್ ಮುಗೀಂಡೆ. ನಾನು ಒಂಜಿ ಸೆಮ್ ಉಂಡು, ಸೆಮ್ ಕಾಲೇಜಿಗೆ ಆಂಡೆ. ನಾನು ನೆಕ್ಸ್ಟ್ ಯಾಪ ಕಾಲೇಜ್ ಗೊತ್ತಿತ್ತು, ಫೆಬ್ರವರಿ ಸ್ಟಾರ್ಟ್ ಆಪ್ ಪಂಡೊಂದು ಉಲ್ಲೇರು ಗೊತ್ತಿಜ್ಜಿ. ಅದು ಯಬ್ಬೋ ಅಂತ ಸಾಕಾದ ಪೋಂಡು. ಎಕ್ಸಾಮ್ ಓದು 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 ಬಚ್ಚಿನಿ. ಇವತ್ತು ಸಬ್ದಾರ ನಮ್ಮ ನಿಜವಾದ ನಮಕ್ ಡಿಸೆಂಬರ್ ಮುಗಿ ಹೊಡಿತೇನೆ. ಪೋಸ್ಟ್ ಪೋನ್ ಆದ ಇತ್ತೆ ಇಡೇ ಮುಟ್ಟ ಕಮ್ತೇನೆ. ನಿಜವಾದ ಇನ್ನಿತ ಎಕ್ಸಾಮ್ ಎಲ್ಲ ಒಂಜಿ ಜನವರಿ ಲಾಸ್ಟಿಗೆ ಇತ್ತು ನಮ್ಮಿಂದ. ನಾನು ಪೋಸ್ಟ್ ಪೋನ್ ಮತ್ತು ಇನ್ನಿದ ಇಯರ್ ಅಂಚದ ಎಂಕಲ ಎಕ್ಸಾಮ್ ಆಂಡೆ ಅಂತ ಒಂಜಿ ಮುಗೀಂಡೆ. ಅಂಚ ನಾನು ಹಂತು ಲಾಗ್ ಪುರ ಮಂತೊಂದು ಕೊಳ್ಳಲ್ಲಿ ಅಂಚ ಅಬ್ಬೋಯ್ತು. ಮತ್ತು ಇನ್ನೊಂದು ಡ್ರೆಸ್ ಪೂರ ಚೇಂಜ್ ಮಂತ್ ಸುಸ್ತ ಬಡ ಒಂದೊಂದು ದಯಪಂಡ. ಆಮೇಲೆ 12 ಗಂಟೆ ಪಿದಾಡು ಬರೆದು ಪೊಪ್ಪೆ. ಒಂಜಿ 15 ಗಂಟೆಗೆ ಕೊಂಡ ಬಂದು ಪೊಪ್ಪು. ಅವಳು ಎಕ್ಸಾಮ್ 2 ಗಂಟೆ ಆಯ್ತು ಬೊಕ್ಕ. 2 ಗಂಟೆಗೆ ಎಕ್ಸಾಮ್ ಅಂಡ 4 ಗಂಟೆ ಮುಟ್ಟ ಕುಳ್ಳೋಡು. 15 ಗಂಟೆ ಒಣಸ್ 4 ಗಂಟೆ ಬಿಟ್ಟು ಕುಳ್ಳೋಡು. ಇತ್ತು ಹಿಂಗೆ ಬಡ ಅಡಿತ 5 ಗಂಟೆ ಅಂಡಿತ್ತೆ ಬಡ ಒಂದು ಚೂರು. ಫಸ್ಟ್ ಈಗ ಚಾಯ್ ಪರ್ಕ. ಉಫ್, ಕಜಿಪು ತಾತ ತೋಡು. ಫಸ್ಟ್ ಕಡೆ ಪೊಣ್ಣಗ ದಾಳಿತೇನೆ ಸಾರಿ ತಿಂತಿಲ್ಲ. ಹ್ಞೂ, ಕರೆಕ್ಟ್. ಮುಂದಾದನು ಬಟಾಟೆ, ಬಟಾಣಿ ವೆಜ್ ದಕ್ಕಲಿಗೆ ಒಂದು ಆಯ್ತು. ಇದು ಬಂದ ಪೂರ ಉಂಡು. ಹಾಂ, ಮೀನ್ದ ಕಜಿ ಬುಕ್ಕ ಬನ್ ಲಿಪ್ಸ್ಟಿಕ್ ದತ್ತೆ. ಫೋನ್ ಫೋನ್ ಇದ್ದೇನೆ ಗೊತ್ತಾ? ಒಂದಿಜ್ಜಿನ ಕ್ಯಾಮರಾ ಪೋಯಿಲ್ಲ, ಫೋನ್ಲೆ ಗೊತ್ತಾಯ್ತು. ಈಗೋಸ್ಕರ ಬಣ್ಣುಂಡು ಬಣ್ಣ ಬಟ. ಹ್ಞೂ, ದೋಸೆ ಮಂತಿದ್ದು ಬಂದ ಪಿದೆ ಇದ್ದೀರ ರವೆ. ನಿಮ್ಗೆ ತಿನ್ಕೊಂಡು ಒಣ ಸುಂಪಿ ಒಣ ರಾತ್ರಿ. ದೊಡ್ಡ ಬಿದೆ ತಿಲಗಾಯ ಚಾಪರ ಪರ್ದಾಂಡ್ ತಪ್ಪಿದೆ ದೊಡ್ಡ ಅಂತ ಬರ್ಕ ಗೊತ್ತಿಜ್ಜಿ. ಅಪ್ಪಣ ಪಣಿಗೆ ಪಣ್ ಪಣ್ ಪಣ ಪಣ್ ಪಣಿಗೆ ಅಂಚನ ಪಣ್ಣೋಡಂತ ಪಂತೆ ಪಣ್ಣೋಡು ಪಣ್ಣು ನಾಚಿಕೆ ಅಪ್ಪಣಿಗೆ ಸಣ್ಣ ಪಣ್ಣು ತೀರತ್ತು ಬಪ್ಪಡೆ ಪದ್ಯ ಬಂದ್ರ ಬಲ ಕಮ್ಮಿಯ ಗಂಟಲ್ಲಿ ಕಿಚಿ ಕಿಚಿ. ಮುರಣ್ ದೊಡ್ಡ ಮರ್ದುಗೋ ಅದು ಪಾತೆರ ಆಯ್ಜಿ. ವಿಡಿಯೋ. ಪಾತಿರ್ಲಿ ಒಂದು ತೀರನೆ ಎತ್ತು ಜನಕ್ಕೆ ಏನು ಅಂತೀರಂತ ಪಾತಿರ್ಲ. ಟೀಚರ್ ಆತಿರ ದೊಡ್ಡ. ಹ್ಞೂ. ಮೂಲು ಕುಲ್ಲೊಂದೇನು. ಹ್ಞೂ, ಚಾ ಬರ್ತೇನೆ. ಚಾಯ ಲವ್ಲಿ. ಚಾ ಬರೆಯ ಕುಲ್ತೀನಿ, ಚಾ ಬರೆಯ ಕುಲ್ತೀನಿ ನಾನು. ಹಾಂ, ಬುಕ್ಕ ದಾನೆ. ಏನು ಚಲಾನೆ? ಇಕ್ಲು ಪೂರ ಎಂಚ ಉಳ್ಳೋರು. ಈರ ಚಲಾದಿ. ಯಾನಿತ್ತಿಲ್ಲ ಕಣಿ ಉಳ್ಳೆ, ಕೊಂಚ ಕಾರ್ ಬಣ್ಣಿತ್ತ. ಹ್ಞೂ. ಅಂಚನೆ ಉಳ್ಳೆ. ಹ್ಞೂ. ಇಲ್ಲರ ಬರ ಬೋದು ಬತ್ತೀರಿ ಮಸ್ತ್ ಇನ್ನ ಇಲ್ಲ ಬೋದತೆ. ಜಾಲಿ ಮಂತತ್ನೆ. ಮ್ಯಾಂಡ್ಯನ್. ಒಂದು 2 ವರ್ಷ ಅಂಡ್. ಒಂದು ಪದಾರ್ಥವಿನಿ 2 ವರ್ಷ ಆತು. 2 ಸಾನಿಗೆ ದೊಡ್ಡ. ಅಂಚೆ ಊರಣ್ಣೇನು ಬೈದಿನಿ. ಆದಿ ತಿಂಗಳ ಅಂಡ್. ಅವನ್ನೆಲ್ಲ ಜರ ಕುಡ್ಲ ವಾರಂಡು ಎಂಕು ಮದ್ದು. ಹ್ಞೂ, ಪಿರವಾಯರುಂಡು. ದೊಡ್ಡ. ಗೋಲ್ಪಡ್ದು ಗೊತ್ತು. ದೊಡ್ಡ ಮೂರ್ತ ಗುರುವಾರ ದೀತೇರಿ. ಮತ್ತೆ ಎಲ್ಲ ಹೋದ ಸಂಕ್ರಾಂತಿ. ಎಲ್ಲ ಸಂಕ್ರಾಂತಿ ಅವೇ. ಬೊಕ ಬುಧವಾರ ಸಿಂಗಾಡ ಆತ. ಬೊಕ ಓಡೆ. ಅವೇ ತುಳಿ ದೊಡ್ಡ ಪೂರ ಮೂರ್ತ ದೀತೇರಿ ಅಚ್ಚ ಗುರುವಾರ ಪಿದ. ಗುರುವಾರ ತಾನೆ ಪೋಪುನಿ ವಾರ ಬುಧವಾರ ಪುಣೆ ಮದ್ದು ಎಂಚಾಪುನ ಕತುಕ ಈಗ ಕಮ್ಮಿ ಅಂಡ ಕಮ್ಮಿ ಆಪುಂಡು. ಕಾರ್ ಬೇಡ ಮಾತ್ರ. ಹಾಂ, ಕಾರೆಲ್ಲ ಕೈಯಿಲ್ಲ ಬಂದಿತ್ತು. ಕೈಲ ಬೇಡ. ಹ್ಞೂ, ಕೈಯಿಲ್ಲ. ಈಗ ಈಗ. ಕೈಲ ಬೇನೆಗೆ ದೊಡ್ಡಾಗ. ಬೊಕ ನಿಖಿಲ್ ಪೂರ ಎಂಚ ಅಲ್ಲರು. ಸೌಖ್ಯ ಪೇರಿ. ಓಕೆನಾ? ಯಾಪಲ ಕೇಳಿದ್ ಪೇರಿ ಯಾಪ ಬರ್ಪರು ದೊಡ್ಡ ಯಾಪ ಬರ್ಪೇರು. ಹಾಂ. ದೊಡ್ಡ ಬರ್ಪೇರು ಬರ್ಪೇರು ಯಾಪ ಡಿಸೆಂಬರ್ ಶುರು ಮಂತೀರಿ ಬರ್ಪಂದು ಬೈದಿನ ಜನವರಿ ಕ್ರಿಸ್ಮಸ್ ರಜಿಟ್ ಬರ್ಪೇರು ಜನವರಿ ಬೈ. ನಾಲ್ಕು ದಾನ ಮೂಜೆಗೆ ಇದ್ದಾನೆ. ಹ್ಮ್. ಮೂಜೆ. ಆವ್. ಹ್ಮ್, ಮುಖದಿಂಗ. ಹ್ಞೂ. ಮಕ್ಕಳಿಗೆಲ್ಲ ರಜೆ ಆಯ್ತಾ? ಎಲ್ಲ ಸಂಕ್ರಾಂತಿ ಅಂತ ರಜೆ, ಜಾಲಿ ವೆಜ್ ವೆಜ್ ಎಲ್ಲ ಜಾಲಿ. ಒಮ್ಮೆಗೆ ಜಪ್ಪುನಿ ಇಜ್ಜಿ ವೆಜ್. ನಿಕ್ಕು ಬಾರಿ ಚಪ್ಪಣತ ಇಂಕ್ ಬಂದ್ರೆ ಎಲ್ಲ ಎಲ್ಲ ಅಂತ ಕೆಲವರು ಪೂರ ಭಾರಿ ಗಮ್ಮತ್ತು ಸಂಕ್ರಾಂತಿಗೆ. ಗಮ ಗಮ್ಮತ್ತು ಇಜ್ಜಿ ಎಲ್ಲ ಸಣ್ಣ ಬರ್ತಡೆ ಕೊಂಚ ಗಮ್ಮತ್ತು 17ಕ್ಕೆ. ಸಣ್ಣ ಒಂಜಿ ಗೆಡ್ಡೆ ಗಿಫ್ಟ್ ಉಂಡು. ಪಾರ್ಟಿ ಎರಡು ಸಣ್ಣ ಎಡ್ಡೆ ಗಿಫ್ಟ್ ಎಂಜಿನಂದ. ಉಂಡು ಆಯ್ತು. ಸಣ್ಣ ಲೆಕ್ಕೊಂಡು ಪಾರ್ಟಿ ಉಂಡು ಅತ್ತ ಸಣ್ಣ ಆಟ ತೂಕಗೆ ತೂಕ ಬಂದ್ರೆ ಇಜ್ಜಿ, ತೂಕಲೆ ಅಂಗಡಿ ಉಂಡು ಅವು ಬರ್ಚಿ. ಎನ್ನ ಲೆಕ್ಕ ನಿಕ್ ಬಿರಿಯಾನಿ ಆಡತಾ. ಸಣ್ಣ ಇತ್ತೇನೆ ಫಿಕ್ಸ್ ಆಯಲ್ಲ ಸಣ್ಣ. ಒಮ್ಮೆ ಮಾತ್ರ ಊರೆಗ್ಲ ಬಿರಿಯಾನಿ ಕೊರ್ನೆ ಅನ್ಮುಲು. ಒಲ್ತು ಕೊತ್ತಂದುಂಡು ಇಂಚಾತು ಇತ್ತೆ ಪೋಯಿ ಎಂಚದ ಸಿಂಬಿ ಜೈದ್ರೊಳಗೆ. ಸಿಂಬಿ ಜೈದುಡು. ಸಿಂಬಿ ಪಕಾಡೆ ಮುಟ್ಟ್ಯರ ಒಬ್ಬರು ಖಾಲಿ. ಕನಕವಂತ ಮಿತ್ತ ಬಂದೀನಿ. ಹ್ಮ್. ಕೊಡ್ತಾಳಂತೆ ಬೇಗ. ಮೂಳು ಬೇಲೆ ಒಂದುಂಡು ಚಿನ್ನ ದಾದ ಮನ್ಪುಣೆ ಬೋಂಡ ಬಟ್ ಎಂಚಿನ ಬೋಂಡ, ಬಟ್ಟೆ ಬಟ್ಟೆ ಬೋಂಡ ಬಂದದಲ್ಲ. ಡಿ ಮೋನಿ ಡಿ ಬೇಕರ್ದನ ದಾದಾನೆ ಇಜ್ಜಿ. ಓ ಬೇಕರ್ದಾಲು ಸಣ್ಣ ಫುಲ್ಲು ರೆಡಿ ಆವೊಂದುಂಡು. ಆ ವಡ ವಡೆ ಬುಕ್ಕರ್ಪ ಫುಲ್ ಪಾಪುಚಿ ಕಣ್ಣು ಉರಿ ಹಿಡಿತಾನಲ್ಲ ಪುಗೆಕ್ ಬಾ ಪುಗೆಕ್ ಅಪ್ಪುಜಿ ಎನ್ನಗ ನೀರು ಬತ್ತನ ಚಳಿ ಬೇಕಾದ್ರೆ ಪೂರ ಜಾಸ್ತಿ ಅಂಚ ತುಲಿತೆ ಪಾತ್ರೆದ ಪೂರ ಬತ್ತೆ ನನ್ನ ಚೂರು ಬುಕ್ಕ ಪೋಯ ಒಂಜಿ ಬೆಯ್ಯಡು ಕಾಪುಸಿತ ಅಂಚ ಬಾರೆ ಇತ್ತೆ ರಾಮಾಯಣ ಸ್ಟಾರ್ಟ್ ಆಪುಂಡು ಒಂಜಿ ತೂದು ಬುಕ್ಕ ತಿಪ್ಪೆ. ರಾಮಾಯಣ ಸ್ಟಾರ್ಟ್ ಅಂದ್ರೆ ಮೂಲು ಬೇಲೆ ಒಂದು ಬುಕ್ಕ ನಮ್ಮ ಟಿವಿ ಇದೆ. ಮೆಲ್ಲ. ಅಮ್ಮ, ಬೆಸ ನೀರು ಮೇಲೆ. ರೆಡಿ ಒಂದು. ಹ್ಮ್ ಆಯ್ತಾ? ಸಾಧಾರಣ ಪಂಡ್ರೆ. ಬಣ್ಣದೊಳೆ ಮಾಡ್ತೀನಿ. ಬೋರ್ಡರ್ ಮಂಡದಲ್ಲ ಮಾಡಿ ಮಂಡದಲ್ಲ ಮಾಡ್ತೀನಿ ಇಂಕ್ಲಾನೆ. ಈಗ ಭಯಂಕರ ಜೋರಾಗ್ತಿರ್ತ. ಇಲ್ಲ, ಈ ದಾಣಿಗೆ ಬಾರಿ ಕಮ್ಮಿಯ ಈ ಅಮ್ಮ ಆತ ಚಿಂಗಂ ಪೂರ ಚಿಂಪಡಿ ಬಲ್ ಕಾಟು ಬುದ್ಧಿ ಕಲ್ತದೆ ತಿತ್ತೆ. ಎಂಜೆ ಚಿಂಗ ಒಮ್ಮೆಗೆ 3 1 ಚಾಕ್ಲೇಟ್. ಒಮ್ಮೆ ಪೂರ ಪತ್ತದೇ ಬರ್ಪುನೆ ದಾಲ ತಿಂದ್ರೆಜ್ಜಿ. ಮಂದಾಲ ಚಿನ್ನ ತಯಾರು ಮಂತೇನೆ ಪಾಪ ಫುಲ್ಲು ಬೆಂಗಾರತ ಪೋತಾಳ ಸುತ್ತಲ್ಪ ದಿಕ್ಕೆಲ್ಲ ಮುಂದೆ ನಂಚ ಅದು ಬಸ್ತಿದ್ ಪೋತಲೆ ಡಾ ಚಿನ್ನ ತಯಾರು ಮಂತೇನೆ ಪಾಪ ಫುಲ್ಲು ಬೆಂಗಾರತ ಪೋತಾಳ ಸುತ್ತಲ್ಪ ದಿಕ್ಕೆಲ್ಲ ಮುಂದೆ ನಂಚ ಅದು ಬಸ್ತಿದ್ ಪೋತಲೆ ಉಂಡ ತಿಂಡ್ರೆ ಬಂದಿಲ್ಲದೆ ತಿಂಪು ಜರಿ ಇತ್ತೆ ಬೆಚ್ಚ ಬೆಚ್ಚನೆ ತಿನ್ನುಡಿ ಎಂಚಿನ ಬತ್ತು ನೀರ ಮೆದ್ದುಂಡು. ನಿಖಿಲ ಓಡ. ಎಡತನೆ. ಹ್ಮ್. ಹ್ಮ್ ಎಡನೆ. ಹ್ಮ್. ಬೆಚ್ಚನ ಎಲ್ಲ ಟೇಸ್ಟ್ ಅಂತ ತಟ್ಟೆ. ಮಿಕ್ಕುಂಡು. ಹ್ಮ್. ಹ್ಮ್ ಬೋಂಡ ಟೇಸ್ಟ್ ಮನ್ಪೆ. ಹ್ಮ್ ತುಡಿ ಏನು ಓಪನ್ ಬಂದಾನ. ಹ್ಮ್ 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 ಬೋಂಡದ ಶೇಪ್ ಇಜ್ಜಿ ಒಟ್ಟಾರೆ ಅಣ ಎಡ್ಡೆ ಆತಂಡು. ಹ್ಮ್ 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 ಬೆಚ್ಚ ಬೆಚ್ಚಲು ಎಡ್ಡೆ ಆತಂಡು. ಬಾರಿ ಶೋಕ ಆತಂಡು ಬೋಂಡ. ಚಾಯ್ ಒಪ್ಪಡಿತ್ತಂಡು ಶಾ ಚಾ ದುಂಬೆ ಪರ್ದಾಂಡು ಅಂಚದ ಇಚ್ಚೆ ಹ್ಮ್ ನಾನು ತಿನ್ಪಿನ ಅಂಜನೆ ಇವಾಗ ನನ್ನ ಮಂತಂದ್ರೆ ನಿಕ್ಲೆ ವೀಡಿಯೋ ಇಷ್ಟ please subscribe, like, share, play. Bye.